गाइस तूक ಒಂಜಿ ಮುಲ್ಪ ಮಿಲಿಟರಿ ಹೋಟೆಲ್ ಬೈದೆಯಾನ ಮಟನ್ ಮಸಾಲ ಬೊಕ್ಕ ಮುದ್ದೆ ದೆತೊಂಗ ಆಂದುಂಡು ತೂಕ ಎಂಚಾಪುಂಡು ಫ್ರೈ ಮಲ್ಪುಗ ತಿಂಡಿ ಆಯ್ತದಂಬು ಆಂಡಲ ಒಂಜಿ ಮಸ್ತ್ ಸಮಯಡ್ ಬೊಕ್ಕ ಒಂಜಿ ಟ್ರೈ ಮಲ್ಪುಗ ಮಟ್ಟ ಎಂಗಲೆಗ್ಲ ತೋಜೆವ ಎಂಚೆಪ್ಪು ನಮ್ಗೆ ಗೈಸ್ ತುಲೆ ಗೈಸ್ ಎಲ್ಲ ಮುದ್ದೆ ಎಲ್ಲ ಬೊಕ್ಕ ಮಟನ್ ಏನು ಮಸಾಲ ಏನು ಮಂಡೆ ಅದೇ ನಿಗೆಲ್ಲ ಬಲ ಒಂಜಿ ಮುದ್ದೆ ಗೊತ್ತೊಂದು ಮುದ್ದೆಲ್ಲ ಹಾಕಿತ್ತನ ಆಂಡಲ ದಿಂಗು ನೀರೇ ಬೋಡೆ ಅದಕ್ಕೆ ಬೊಚ್ಚಿ ಬಂಡದ ಎರಡು ಚಪಾತಿಗೆ ತೊಂದರೆ ಫುಡ್ ಎಡ್ಡೆ ಉಂಡು ಬಾರಿ ಶೋಕ ಆತುಂಡು ಫುಡ್ ಒಂಜಿ ಮುದ್ದೆಗೆ 25 ರಡ್ಡು ಚಪಾತಿಗೆ 50 ರೂಪಾಯಿ ಒಂಜಿ ಮಟನ್ ಮಸಾಲಾಗೆ 275. ಬಸ್ ಮುಲ್ಪ ಹೊಸದುಂಡು ಭಾರತಿ ಇವತ್ತು ನಾವು ಮಟನ್ ಬಿರಿಯಾನಿ ಮಾಡುವ. ಇದಕ್ಕೆ ಬೇಕಾಗುವ ಸಾಮಾನುಗಳು: ಟೊಮೆಟೊ, ಚಿಲ್ಲಿ, ಜಿಂಜರ್, ಗಾರ್ಲಿಕ್. ಟೊಮೆಟೊ ಹಾಕಿ ಮಿಕ್ಸಿಯಲ್ಲಿ ಗ್ರೈಂಡ್ ಮಾಡಬೇಕು. 2 ನೀರುಳ್ಳಿ ಮತ್ತೆ ಗರಂ ಮಸಾಲ. ತುಪ್ಪ ಬಿಸಿ ಆದ್ಮೇಲೆ ಜೀರಿಗೆ ಮತ್ತು ಗರಂ ಮಸಾಲ ಹಾಕಿ. ಈಗ ನೀರುಳ್ಳಿ ಹಾಕಿ. ನೀರುಳ್ಳಿ ಫ್ರೈ ಆದ ಮೇಲೆ ದ್ರಾಕ್ಷಿ ಗೋಡಂಬಿ ಹಾಕಿ.
ಈಗ ಗ್ರೈಂಡ್ ಮಾಡುವ ಗ್ರೀನ್ ಮಸಾಲ ಹಾಕಿ ಸ್ವಲ್ಪ ಮೊಸರು ಹಾಕಿ ಈಗ ಮಟನ್ ಅನ್ನು ಹಾಕಿ ಮಟನ್ ಒಳ್ಳೆ ಕುದಿಯಲಿ. ಈಗ ನಾವು ರೈಸ್ ಅನ್ನು ಬೇಯಿಸುವ. ರೈಸ್ ಅನ್ನು ಜಾಸ್ತಿ ಬೇಯಿಸ್ಲಿಕ್ಕೆ ಇಲ್ಲ. ಹಾಕಿ ಅರ್ಧ ಕೆಜಿ ಮಟನ್ ಹಾಕುವ. ಫ್ರೈ ಮಾಡಿ ಇಟ್ಟ ನೀರುಳ್ಳಿ, ಪುದೀನ ಮತ್ತೆ ಕೊತ್ತಂಬರಿ ಸೊಪ್ಪು ಹಾಕುವ. ಅದ್ರ ಮೇಲೆ ರೈಸ್ ಹಾಕಿ ಗೇರಿ ಸ್ವಲ್ಪ ಹಾಕುವ. ಈಗ ಬಿಸಿ ಬಿಸಿ ಬಿರಿಯಾನಿ ಸವಿಯಲು ಸಿದ್ಧ. ನಿಮ್ಮ ಮನೆಯಲ್ಲಿ ಮಟನ್ ಬಿರಿಯಾನಿ ಟ್ರೈ ಮಾಡಿ. ವಿಡಿಯೋ ಶೇರ್ ಮಾಡಿ, ಲೈಕ್ ಮಾಡಿ, ಕಮೆಂಟ್ ಮಾಡಿ, ಶೇರ್ ಮಾಡಿ.